ನಮಸ್ಕಾರ ಮಾತಾ ಎನ್ನ ಅನ್ನನಕ್ಲೆ ಇನ್ನತೆ ಈ ವಿಡಿಯೋಡು ಯಾನೊಂದು ಯಕ್ಷಗಾನದ ಬಗ್ಗೆ ಒಂದು ಎಲ್ಯ ಐತೆ ತಿರುಳು ತಿರುಪಾಯಿರಲ್ಲ ನಿಗಲೇ ಮಾತಾಡಗಳು ಯಕ್ಷಗಾನದ ಗೊತ್ತುಂಟು ದಾದ ಬಂಡ ಯಕ್ಷಗಾನ ಆಟ ನಾವು ಮಾತಾಡಲು ತೂಪ ಆಟ ಎಲ್ಲಿ ಒಪ್ಪುನಾಗ ಕಂಡೋಡು ಒಂಜಿ ಕಂಡೋಡು ಕೊಯ್ನ ಕಂಡೋಡು ಮಾತಾಡಲು ಕೊಡೋದು ನಟರಾತ್ರಿ ಮಟ್ಟಗಳು ಪದರಂಟ ಮೈಸೂರು ಅಂಜನಾಗ ನಮ್ಮ ಮಾತಿರಲ್ಲ ಓಡ್ತಿದ್ದು ಹೆಚ್ಚಾರ್ಗ ಮಾತ ನಾಟ ಜೆತ್ತು ನಾನು ಪೂರ ಅಂಚನೆ ಜೆತ್ತೊಂದಿತ್ತು ಅಂಚಿನ ಯಕ್ಷಗಾನ ಜಾಸ್ತಿ ಪನ್ನೋಡು ಅಣ್ಣ ಆಯ್ತು ಎಲ್ಲಿಯ ತಿರುಳುನು ಒಂಜಿ ತಿರುಪತಿ ಗೊಪ್ಪನ ಅಂಚಿನ ಈ ವಿಡಿಯೋ ಬಲೆ ಆಯ್ತು ಒಂಜಿ ಎಲ್ಲಿಯ ತಿರುಳುನು ತೂಯರೆ ನಮ್ಮ ಪೊಯ್ ವಿಡಿಯೋ ಶುರು ಮಾಡ್ಕೊಂಡು ದುಂಬು ಎನ್ನ ಈ ಯೂಟ್ಯೂಬ್ ಚಾನಲ್ಗೆ ಇಷ್ಟ ಅಂಡ ಐನ್ ಲೈಕ್ ಮಲ್ಪೆ ಅಂಚನೆ ಸಬ್ಸ್ಕ್ರೈಬ್ ಮಲ್ಪೆ ಹೆಂಗೆ ಸಪೋರ್ಟ್ ಮಲ್ಪೆ ಅಂಚನ ವಿಡಿಯೋದ ಕೈ ತಲುಪಿ ಬಲೆ ಯಕ್ಷಗಾನಗೆ ಫಸ್ಟ್ ಒಂಜಿ ಕೃತಿ ಬರ್ತೇನೆ ಪಂಡ ಯಕ್ಷಗಾನ ಫಸ್ಟ್ ಒಂಜಿ ತಳಹಾದಿ ಆದೊಂಜಿ ಕೃತಿ ರಚನೆ ಮಂತನಾರು ಬಾಯಾರು ಪೆರುವಡಿ ಸಂಕಯ್ಯ ಭಾಗವತರು ಪುಂಟನಾರು ಸಾರತ್ತ ಎನ್ಮಣುತ್ತ 87ನೇ ಇಸವಿಡು ಪಂಚವಟಿ ವಾಲಿ ಸುಗ್ರೀವರ ಕಾಲಗ ಪುಂಟನಂಚಿತನಂಜಿ ಕೃತಿನ ರಚನೆ ಮಂತೇರು ಇಂಜಿನ ಕೃತಿ ಪಂಚವಟಿ ವಾಲಿ ಸುಗ್ರೀವರ ಕಾಲಗ ಪುಂಟನಂಚಿತನ ಕೃತಿ ಅವು ಸಾರತ್ತ ಎನ್ಮಣುತ್ತ 87 ಐದು 30ನೇ ದಶಕಡು ಎಂಚಿನಾಂಡು ಒಂಜಿ ಕೃಷ್ಣ ಸಂಧಾನ ಪುಂಟನಂಚಿತನಂಜಿ ಕೃತಿ ಅವು ಪ್ರಸಂಗ ಯಕ್ಷಗಾನ ಪ್ರಸಂಗ ಬುಡುಗಡ ಮಂತೇರು ಅವು ಯಕ್ಷಗಾನ ಪ್ರಸಂಗ ಅವು ಫಸ್ಟ್ನ ತಳಹದಿಂದ ಪನೊಲೆ ಐದು ಸಾರತ ಒರ್ಮಣತೆ 23ನೇ ಇಸವಿಡು ಸಾರತ ಒರ್ಮಣತೆ 23ನೇ ಇಸವಿಡು ಯಕ್ಷಗಾನನೇ ಪ್ರಥಮ ಯಕ್ಷಗಾನದ ಈ ಪ್ರಯತ್ನ ಮಂತೇರು ನಮಗೆ ಮಾತಾಡಲು ಗೊತ್ತಿತ್ತು ನಂಚಿನ ಪುಣ್ಯಪುರುಷರಾಯನಂಚಿತ ಕೋಟಿ ಚೆನ್ನೈರ್ನ ಪ್ರಥಮ ಯಕ್ಷಗಾನ ಅವು ಸಾರತ ಒರ್ಮಣತ 23ನೇ ಇಸವಿಡು ನಡತ ಬರ್ತಾನೆ ವಿದ್ವಾಂಸಕರ ಮತ ತುಳು ಯಕ್ಷಗಾನ ತುಳುದಿಟ್ಟು ಅಂತ ಅಂತೇವೆ ತುಳು ತಿಟ್ಟು ಬಂಡದು ಆತೊಂಜಿ ಉದರ ಐಕುಂಡು ಅಂಡವ ಯಕ್ಷಗಾನ ಒಂಜಿ ಸಂಸ್ಕೃತಿ ಆದುಂಡು ಅಂಚೆ ನಡೆದ ತುಳು ತಿಟ್ಟು ಅಂತೇವೆ ನಮ್ಮ ಯಕ್ಷಗಾನದ ಪ್ರಸಂಗ ಅಂತ ಉಪನಂಡ ಒಟ್ಟು 14 ಪ್ರಸಂಗಗಳುಂಡು ಯಕ್ಷಗಾನ ತುಳುನಾಡ ಸಿರಿ ತುಳುನಾಡ ಬಲಿಯೇಂದ್ರ ಕಾಡಮಲ್ಲಿಗೆ ಒಂದಂಚಿನ ಒಟ್ಟಿಗೆ 14 ಉಂಡು 14 ತುಳುನಾಡ ತುಳುತ ಯಕ್ಷಗಾನದ ಪ್ರಸಂಗಗಳುಂಡು ಐದು ಪಕ್ಕ ಐತ ಯಕ್ಷಗಾನದ ಮೇಳ ಅಂತ ಉಪನಂಡ ಒಟ್ಟು 10 ಮೇಳలుండు ಒಂಜಿ ಶ್ರೀ ಸೋಮನಾಥೇಶ್ವರ ಹಿರ ಸುರತ್ಕಲ್ದು ಬಕೊಂಜಿ ಯಕ್ಷಗಾನ ಮಂಡಳಿ ಮೇಳದಕ್ಲಿನ ಕದ್ದಿರಿದೊಂಜಿ ಉಂಡು ಮಂಜುನಾಥೇಶ್ವರ ಯಕ್ಷಗಾನ ಮೇಳ ಪಂಡು ಕದ್ದಿರಿದ ಅಂಚ ಅವಳು ಒಟ್ಟು 10 ಉಂಡು ಯಕ್ಷಗಾನ ಮೇಳದಕ್ಲು 10 ಉಂಡು ಇಡೆಮುಟ್ಟ 1927 ಇಡೆಮುಟ್ಟ ಎಂಚಾಂಡ ನನಗ್ಲಿ ಈ ಒಂಜಿ ಪ್ರಯತ್ನ ಎಲ್ಲಿ ಒಂಜಿ ಇತಿಹಾಸ ತೋಜಿಪವನ ಚಿತ್ರೊಂಜಿ ಬೇಲ ಮಾಡ್ಕೊಂಡು ಆತೆ ತೊಳುತ್ತ ನಾನು ಆತ ವಿಡಿಯೋ ಮಲ್ಪೇರೆ ನಿಕ್ಲಿನ ಒಂದು ಎಂಚಿನ ಬುಡು ಸಪೋರ್ಟ್ ಬುಡ ಅದಕ್ಕೋಸ್ಕರ ನಿಕ್ಲಿ ಎನ್ನ ಚಾನಲ್ ಸಬ್ಸ್ಕ್ರೈಬ್ ಮಲ್ಪೆ ಜಾಸ್ತಿ ವಿಡಿಯೋಲ ಮಲ್ಪೇರೆ ಹೆಂಗ್ ಹುಮ್ಮಸ್ಸು ಆಪುಂಡು ಶಕ್ತಿ ಬರೋಡು ನಾನು ನಿಕ್ಲಿನ ಸಬ್ಸ್ಕ್ರೈಬ್ ಲೈಕ್ ಮತ್ತು ಬೋರ್ಡು ಅಂಚನೆ ಶೇರ್ ಮಲ್ಪೆ ಯಕ್ಷಗಾನದ ಬಗ್ಗೆ ಮಾತಾಡೋಣ ನಾಡು ಯಕ್ಷಗಾನ ಇಜ್ಜಿತ್ತೆ ಭಾರಿ ಕಮ್ಮಿ ಆಗ್ತದೆ ಇದು ಮಾತಿರಲಿ ಮೊಬೈಲ್ 20 ಹೊತ್ತು ನಾಡು ಮುಗಿನೊಡೆಗೆ ಅಂಚತ್ತು ನಾನು ಯಕ್ಷಗಾನ ಒಂಜಿ ಲೈಫ್ ಉಡು ತುಳುನಾಡದ ಪಂಡು ನಾಲ್ಕು ಒಂಜಾನ ಯಕ್ಷಗಾನ ತೂಯಿನಂಡ ಐಗೊಂಜಿ ಮರ್ಯಾದೆ ಉಂಟು ಯಕ್ಷಗಾನ ಪಂಡ ಒಂಜಿ ನಮ್ಮ ಸಂಸ್ಕೃತಿ ಆದುಂಡು ಅಂಚೆ ನಡೆದದು ನಮ್ಮ ಸಂಸ್ಕೃತಿನ ಮರಪೆರ ಬಲ್ಲಿ ಸಂಸ್ಕೃತಿ ನಮ್ಮ ಒರಿಪವನ್ ಪೋಡ್ನಾಡ ನಮ್ಮ ಐಕ್ದಕ್ಕ ಜೀವನ ಮಾಡ್ಕೊಡು ಅದಕ್ಕೋಸ್ಕರ ಎನ್ನ ಈ ಪ್ರಯತ್ನ ತುಳುನಾಡ್ದಾಕ್ಲೆ ಒಂಜಿ ಎಲ್ಲಿಯ ಹುಮ್ಮಸ್ಸು ಕೊರ್ಪುಣ ಅಂಚಿತ್ನಾತಿ ಬೊಕ್ಕ ಜಾಸ್ತಿ ದಾಲಜ್ಜಿ ಆಯ್ತೆ ನಮ್ಮ ತುಳು ಪಾತೆರ್ಗ ತುಳುನಾಡು ಉಪ್ಪನ ಕಾಲ ತುಳುನಾಡ್ದಾಕ್ಲೆ ಪಂಡೊಂದು ಎತ್ತಿನಾಡ ಯಾವಜಿ ತುಳು ಪಾತೆರಡು ತುಳು ಸಂಸ್ಕೃತಿನ ಒರಿಪ್ಪುಗ ತುಳುತ ಬಗ್ಗೆ ಎತ್ತಿನ ಅಭಿಮಾನ ನನವರೆಗ್ಲ ಪ್ರಸಾರ ಆವಡು ತುಳು ಖಾಲಿ ನಮ್ಮಡನ್ನ ಎತ್ತದವು ಮುಗಿಯೊಂದು ಓಪನ್ ಆಗ್ತೈತೆ ಇತ್ತೆ ಜೋಕ್ಳು ಇಂಗ್ಲೀಷ್ ಮೀಡಿಯಂ ಹೋಗ್ಬೇಕು ತುಳು ಕಮ್ಮಿ ಆಗಿ ಗೊತ್ತಾಗ ತುಳು ದಾದನೇ ಹಾಕ್ಲಿ ಕೆಲವರಿಗೆ ಗೊತ್ತಿದ್ದು ಯಕ್ಷಗಾನ ಬಂದು ದಾಲ ಅಂದೇ ಗೊತ್ತುಪ್ಪ ಅಂದಾಕ್ಲಿ ಅದು ಅಂಚಾತ್ತು ನಮ್ಮ ಜೋಕುಳ್ಳ ನಮ್ಮ ಲಕ್ಕನಪ್ಪುಡು ತುಳು ಸಂಖ್ಯೆ ಜಾಸ್ತಿ ಆವಡು ತುಳು ಜನಸಂಖ್ಯೆ ಜಾಸ್ತಿ ಆಗುಂಡು ಭಾಷೆ ಸಂಖ್ಯೆ ಕಮ್ಮಿ ಆಗಿ ಬರ್ತು ಅಂಚಾರ ಬಲ್ಲಿ ಖಂಡಿತವಾದ ಪಂಡೊಂದು ಎನ್ನ ವಿಡಿಯೋ ನುಂತವೆ ನಿಗಲೇ ಲೈಕ್ ಮಾಡ್ಲಿ ಸಬ್ಸ್ಕ್ರೈಬ್ ಮಾಡ್ಲಿ ಅಂಚನೆ ವಿಡಿಯೋ ತಿನ್ನಕ್ಕೆ ಮಾತಾಡಲ್ಲ ಧನ್ಯವಾದ ಜೈ ತುಳುನಾಡು.